ಹಾಯ್ ಗಾಯ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್. ಏರ್ಪುರ ಎನ್ನ ಚಾನಲ್ ಫಸ್ಟ್ ಟೈಮ್ ತೋಪರ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಅಂಜನೆ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಗಾಯ್ಸ್. ಯಾನು ಕೋಡೆ ಇಲ್ಲಾಗ ಬೈದೆ ಅಮ್ಮನಡೆಗ ಅಂಚ ದಾಯ ಪಂಡ ಇಂಗ್ಲಿಗಿನಿ ಕುಡ್ಲಾಪು ಎರಡು ಅಕ್ಕ ಬರ್ಪೆ ಪಂತಲ್ಲು ತ್ರಿಶೂರದ್ದು ಅಂಚ ಅಕ್ಕನು ವೆಯ್ಟ್ ಮಂತೊಂದುಲ್ಲ ಕೋಡೆ ನೈಟ್ ಪಿದಾಡ್ನಿಗೆ ಅಕ್ಲೇತು 12 ಗಂಟೆಗೆ 5 ಗಂಟೆಗೆ ಪಿದಾಡ್ತೀರಿಗೆ ಅಂಚೆ ಟ್ರೈನ್ ಬರೋದು ಲೇರು ಇಂಕ ಬರೋಡಾತೆ ಮಂಜೇಶ್ವರಡ್ ಜತ್ತದ ಬೊಕ್ಕ ಬಸ್ ಬರುವೀರು ಸೀದಾ ಮತ್ತೆ ಬೊಕ್ಕ ಇಂಕ್ಲ ಒಟ್ಟಿಗೆ ಪೋಪುನು ಕುಡ್ಲಾಗ ಗೈಸ್. ಬೊಕ್ಕ ಕುಡ್ಲಾಗ ದಾಯ ಪಂಡ ಎಂಕ್ ದುವೆ ಮೆಹಂದಿಗೆ ಬೊಕ್ಕ ರಿಸೆಪ್ಷನ್ಗೆ ಪೂರ ಇಂದು ಆವಡು ಆಪ್ ಸಾರಿ ಆವಡು ಅಂಚದು ಆಪ್ ಸಾರಿ ದೆಪ್ಪೆರೆ ಪೋಪುನಿ ಕುಡ್ಲಾಗ ಬೊಕ್ಕ ರಿಸೆಪ್ಷನ್ಗೆ ದಾಲ ದೆಪ್ಪೋಡು ಸಿಂಪಲ್ ಆತು ಅಂಚ ಪೋಪುನು ಐಕ್ ಬತ್ತನಿ ನಾನು ಕೋಡೆ ಬತ್ತೆ ಆಲಿನಿ ಬರ್ಪೆ ಅಂತಿತ್ತಲ್ಲ ಅಂಚ ಅಕ್ಲು ಬುಕ್ಕ ಅಲ್ಲೆಲ್ಲೇ ಪೋಪಲಿಗೆ ಮಾರ್ನಿಂಗ್ ಕೂಡ ವಾಪಸ್ ರಿಟರ್ನ್ ಪೋಪಲು ಇನಿ ಮಾತ್ರ ಉಳ್ಳ ಅಂಚೆನಿ ಬೊಲ್ಪು ಗೊರ ಪಾರ್ಲರ್ ದಡೆ ಎಲ್ಲ ಪೋಡು ಮುಡಿಪುಗು ಅಲ್ಲು ಪಾತೆರ್ದು ಪೂರ ಬರೋಡತಾ ನನ್ನ ದಿನ ಇಜ್ಜತ ಆಗಸ್ಟ್ 27 ಗತಿ ಮದಿಮೆ ಮೆಗ್ಗೆನ ಅಂಚ ನನ್ನ ಮುಡಿಪುಡುಡಿ ಪಾತೆರ್ದು ಕಲ್ತೆ ಪೋಯಿಂದು ಕುಡ್ಲಾಗ ಅಂಚಿನಿ ಬಣ್ಣಗ ಬಯ್ಯಾವು ಲೇಟ್ ಆವು ಪಂಡಾಕ್ಲು ಎತ್ತನಗನೇ ಐತೆ 10 ಗಂಟೆ ಆಪುಂಡು ಬೊಕ್ಕ ಚಾಪರ್ದು ಮತ್ತು ಪೋನಾಗ ಮುಲ್ತು 11 ಗಂಟೆ ಆಪುಂಡು ತೋಜುನು ಗೈಸ್. ಅಕ್ಕಮ್ಮ ಇಡ್ಲಿ ಮಲ್ತೇರಿನಿ ಇಡ್ಲಿಲ ಕೋರಿ ಸುಕ್ಕ ಮಂತೊಂದು ಉಳ್ಳೇರು ನನ್ನ ಭತ್ತದ ಕಜಿಪು ಮಲ್ಪೊಡೊಂದು ಇಚ್ಚಿ ಪಂಡದು ಬೊಕ್ಕ ಕೋಡೆದ ತರಕಾರಿ ಸಾರುಂಡು ಮೀನು ಮತ್ತು ಉಂಡು ಕಬಾಬ್ ಪೂರ ಮಲ್ಪೆರೆ ಭತ್ತದ ಬೊಕ್ಕ ನನ್ನ ಭತ್ತದ ಅಡಿಗೆ ಅಲ್ಪೆರೆ ಇಜ್ಜಿ ಸೀದಾ ಅಂಚೆತ್ತೇನೆ ಪ್ರಿಪರೇಷನ್ ಪೂರ ಮಲ್ತೊಂದು ಉಳ್ಳೇರು ಗೈಸ್. ಯಾನು ಕೋರಿ ದೆಕ್ಕದು ಕುರ್ದು ಬತ್ತೆ ಕಜಿಪು ಒಗ್ಗರಣೆ ಬೇಯರೆ ದೀಯರು ಇಲ್ಲ ಮತ್ತು ಒರೆಸ್ತು ಆಂಡ್ ಗೈಸ್. ನಾನು ಎನ್ನಿಕ್ಲಿಗೆ ಬೊಕ್ಕ ತಿಕ್ಕುವೆ ಗೈಸ್. ಬೊಕ್ಕ ಇಂಚ ಗೊತ್ತು ಬೊಕ್ಕದಾದ ಪಂಡ ಎನ್ನ ಓಲ್ಡ್ ಚಾನಲ್ಗೆ ಇಂಚನಿಕ್ಲು ಸಪೋರ್ಟ್ ಕೊರ್ದಾರು ಅಂಚನೆ ಈ ಚಾನಲ್ನ ಸಪೋರ್ಟ್ ಕೊರ್ಲೆ ಗೈಸ್. ಸ್ಕಿಪ್ ಮಲ್ಪಂದೆ ತೂಲೆ ವೀಡಿಯೋಸ್ ಮಾತ ಐಕ್ ಸಪೋರ್ಟ್ ಎಂಚ ಕೊರೊಂದಿತ್ತಾರೆ ನಿಗ್ಲು ಐಟ್ 1000 ಅಬೌವ್ ಸಬ್ಸ್ಕ್ರೈಬರ್ ಇತ್ತೀರು ಆ ಸಬ್ಸ್ಕ್ರೈಬರ್ ಪೂರ ಈ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗೈಸ್. ವೆದರ್ ತೂಲೆ ಗೈಸ್ ಕೋಡೆ ಬರ್ಸ ಏನು ಬತ್ತಿ ಒಕ್ಕ ಮಧ್ಯಾಹ್ನ ಬುಕ್ಕ ಎಡ್ಡೆ ಬರ್ಸ ರಾತ್ರಿಲ ಬರ್ಸ ಇನಿ ಚೂರು ಇತ್ತೆ ಬೊಲ್ಪು ಬುಡ್ನು ಬರ್ಸ ಬೊಲ್ಪು ಮುಟ್ಟ ಇತ್ತನು ಬರ್ಸ ಇತ್ತೆ ಚೂರು ಲೈಟ್ ದೊಂಬು ತುಲೆ ಲೈಟ್ ದೊಂಬು ಬತ್ತಿಂಡು ಅಂಚಿನಿ ಪೋನಾಗಾಣ್ಲ ಒಂಚೂರು ಬರ್ಸ ಕಮ್ಮಿ ಆವಡು ಇಜಂಡೆ ಏರಲ್ಲಿ ಬಸ್ ಜತ್ತು ಜತ್ತು ಚಂಡೆ ಒಂದು ಪೋಡದ ಗೈಸ್ ತುಲೆ ಲೈಟ್ ದೊಂಬು ಬೊಲ್ಪುದ ನೇಚರ್ ತುಲೆ. ಇನ್ನು ನಾನಿಕ್ಲಿಗೆ ಚಾಪರ್ದು ಮಾತಾ ತಿಕ್ಕುವೆ ಬೇಳೆ ಉಂಡು ಬೇಳೆ ಆತಜ್ಜಿ ನನ್ನಲ್ಲ ಅಕ್ಕ ಬಣ್ಣ ಪೂರ ಬೇಳೆ ಅದು ರೆಡಿ ಆವಡು ಗೈಸ್. ಪಿದಾರ್ದು ಪೂರ ಆಂಡು ಅಕ್ಕ ಬತ್ತಲು ಬೋಲಲ್ಲ ಅಕ್ಕ ಹಾಯ್ ಅಕ್ಕ ಬತ್ತಲು ಅಕ್ಕನ ಚಟ್ನಿ ಅದಾಯ್ತಮ್ಮ ಫ್ರೆಂಡ್ ಒಂದು ಗೈಸ್ ಬತ್ತನೆ ಆತೆ ಇತ್ತೆ ಪಿದಾರ್ದು ಪೂರ ರೆಡಿ ಆತ ಇಂಕ್ಲ ಅಕ್ಲು ಮೀದು ಪಿದಾಡೋಡು ಪೂರ ವರ್ಷ ಬರೋದುಂಡು ಎಂಚ ಹೋಗುನು ಗೊತ್ತು ಕುಡ್ಲಾಗ ತುಲೆ ಗೈಸ್ ವರ್ಷ ಅಕ್ಲು ನನ್ನ ಮೀದು ಚಾಮತ ಪರ್ದು ಪಿದಾಡ್ನು ಈಗ ಪಣಿ ಉಂಟು ಬರ್ಸ ಗೈಸ್ ಎಲ್ಲಮ್ಮಲ ರೆಡಿ ಆಯ್ತಾಗ್ಲು ಬಂದಾಗ ಅಕ್ಲೇ ಲೇಟ್ ಮಲ್ತೀನಿ. ಕೇನ್ ಕಣ ಪಾತಿರ್ ಬರಡ ರಿಕ್ಷಾದಾಡ ಪಾತಿರ್ತಾರೆ ಹೆಚ್ಚಿ ಆನಿ ಪನ್ ಈ ಪನ್ ನೀ ಪಾತಿರ್ತದ ಅರಡ ಬೇಗ
ಮಾಡೇಟೋಣ ಕಂಕನಾಡಿ ಊಟ ಟಿಕೆಟ್ ಕಂಕನಾಡಿ ಹಾಂ ಮಂಜಿಗೆ ಡ್ರೆಸ್ ಎತ್ತು ಮಾಡ್ಕೋಣ ತುಂಬ ಮಂಜಿಗೆ ఇంకోలాగే బ్లింక్ కాపునే అలానే ನಂದು ಬ್ಲಿಂಕ್ ಅವನು ಇಂದ ಮುಂಚೆಲಾಗಿ ಬೊಂಬೆ ಗಟ್ಟಿ ಶೂಕುಂಡ ಕೆಂಪು ಸಾರಿಯಾ ಕೆಂಪು ಸ್ಟಾಪ್ ಗೈಸ್ ಸಿಂಕ್ಲಾ ಸಂಜು ಶೆಟ್ಟಿಗೆ ಬತ್ತಾ ಮೂಳೆ ಮಿತ್ತಿಯಾ ಗೈಸ್ ಸಿಂಕ್ಲಾ ಬರದ್ದಾಡಿಗೆ ಹೋಗ್ತೈತೆ ಸಂಜೀವ್ ಶೆಟ್ಟಿಗೆ ಬತ್ತ ಬಲ್ಲಲ್ ಬಾಗಿಗೆ ಅಂಚೈತೆ ನನ್ನ ಆವಡತ್ತೆ ಸಾರಿ ಕಲೆಕ್ಷನ್ ಅದರಲ್ಲಿ ತಗೊಂಡುಲ್ಲಿರಿಯಾ వీడియో ఇంక్లైట్ దుఃఖ ఇంక వీడియో మనపేರ ಆಯ್ತು ಗೈಸ್ ಬೊಕ್ಕ ಕತ್ತಲ ಬೇಗ ಬೇಗ ಬತ್ತ ಸಂಜೀವ್ ಶೆಟ್ಟಿಗೆ ಹೋದು ಸೀದಾ ಬತ್ತ ಬೊಕ್ಕ ಫಸ್ಟ್ ಪರಾಗಿಗೆ ಪೋಯ ಆಯ್ತು ದುಃಖ ಸಂಜೀವ್ ಶೆಟ್ಟಿಗೆ ಪೋಯ ಅಲ್ಲೊಂಜಿ ಚಾಮತ ಸೈಡ್ ಕೆಫೆ ಚಾಮತ ಪರ್ದು ಎನ್ನ ಮಾಮೆಲ್ಲ ಬರ್ತದೇರು ಗೈಸ್ ಬಣ್ಣಗ ಮಾಮ ರೆಡಿ ಉಳ್ಳೇರು ಮೊಬೈಲ್ ಮಾಮೆ ಬರ್ತದೆ ವಿಡಿಯೋ ಏನಕ್ಲ ಬಣ್ಣಗೈತು ಇಂಕ್ಲೈತೆ ಗಂಟೆ ಐತಾನು ಗೊತ್ತುಂಡ ಗಂಟೆ ಎನ್ಮೆ ಮುಕ್ಕಾಲು ಬಣ್ಣಗನೆ ಆತನಿ ಎನ್ಮ ಗಂಟೆ ರಿಕ್ಷಾಡ್ ಬತ್ತ ಮುಡಿ ಪುಡ್ದು ಹೆಡ್ದುಕ ಇಂಕ ವೀಡಿಯೋ ಎಲ್ಲ ಮಲ್ಪೆರ ಆಯ್ತು ಬಸ್ ಇಲ್ಲ ರಶ್ ಇತ್ತಂದು ಸೀಟ್ ಪುಣ್ಯ ಹಿಡ್ದಾನು ತಿಕ್ಕತ್ತಲ ಇತ್ತದು ಬಣ್ಣಗ ಮಾಮ ಬರೋಂದುಳ್ಳೇರೊಂದು ಫೋನ್ ಬತ್ತನು ಮಧ್ಯಾಹ್ನದಕ್ಕ ಮಾಮ ಬರ್ಪೇರಿಗೆ ಬೈಯಾಡಂದು ಬಣ್ಣ ಮಾಮ ರೆಡಿ ಇತ್ತೇರು ಮುಳು ಪಾಪ ಕೀಲ ಬತ್ತೊಂದು ಪೋದಿತ್ತಂದು ಚರ್ಪಿದೆ ಸಿಟ್ ಔಟ್ ಲೈಟ್ ಪಾಡ್ದು ಕುಳ್ಳದಿತ್ತೇರು ಗಾಯ್ಸ್ ಇತ್ತೆ ಬತ್ತ ಬತ್ತದ ಸುಸ್ತಾನಕ್ಲಿ ಪ್ಯಾಕ್ ಪುರ ಮಂತೇರು ಅಕ್ಕನಕ್ಲಿ ಪೋಪೇರಿ ಎಲ್ಲ ಬುಲ್ಪುಗು ಉಂತೇರ ಪಂಡೆ ಹಾಕ್ಲಿಕ್ಕೆ ಏನು ಜೀರು ಉಂತು ಜೀರು ಅಂಚ ಮತ್ತು ಕಬಾಬ್ ಅವನುಂಡು ಗೈಸ್ ಕಬಾಬ್ನೊಂಜಿ ಅಡಿ ಮೇಲೆ ಮಲ್ಪೊಡಿತ್ತೆ ಅಕ್ಕ ಪಾಡ್ದು ಪೋತಲ್ಲ ಬನಲಿಡು ಬೇಯ್ತು ಅಡಿ ಮೇಲೆ ಅನ್ಪೋಡು ಓ ತೂಂದುಲ್ಲಲ್ಲ ತೂಂದುಲ್ಲಲ್ಲ ಬೊಕ್ಕ ಎಣ್ಣ ಸಾರಿ ಅಮ್ಮನ ಸಾರಿ ಪೂರ ಏನು ಮದಿಮೆಗು ದುಮ್ನಾನಿ ತೋಜಪ್ಪೆ ಫುಲ್ ವರ್ಕಿಂಗ್ ಆತು ಬ್ಲೌಸ್ ಪೂರ ವರ್ಕ್ ಆದು ವರ್ಕ್ ಮಾತ ದೀಪಾಯಿ ಬೊಕ್ಕ ತೋಜಪ್ಪೆ ದುಮ್ನಾನಿ ವೀಡಿಯೋ ಮಲ್ತದ್ದು ಸಾರಿ ಅಮ್ಮನ ಸಾರಿ ಎಣ್ಣ ಸಾರಿ ಬೊಕ್ಕ ಎಣ್ಣ ಡಿನ್ನರ್ ಸಾರಿಲ್ಲ ಆಡೆ ಮುಟ್ಟೇನು అయిన ವೀಡಿಯೋ ಇತ್ತೆ ಮಲ್ಪುಚ್ಚಿ ಮಲ್ತಿನ ಸ್ಟೋರೇಜ್ ಪ್ರಾಬ್ಲಮ್ ಆಪುಂಡು ಇಂಕ ಇತ್ತೆ ಮದಿಮೆಗಾನ ಮಿಕ್ಕೆನ ಮದಿಮೆಗಾನಾಗ ಸ್ಟೋರೇಜ್ ಚಿಪ್ ದೆತ್ತು ನೋಡು ಸ್ಟೋರೇಜ್ ಆಯರೆ ಬೆಲ್ಲಿ ಬಂಡದು ಅಂಚ ಮತ್ತು ಉಂಡು ಮದಿಮೆದ ವೀಡಿಯೋ ಪೂರ ಅಪ್ಲೋಡ್ ಮಲ್ಪೊಡತಿ ಐಕೋಸ್ಕರ ಐಕೇನು ಎನ್ನಿತ್ತೆ ಪಂಡ ದಾದ ಪಂಡ ಏನಿತ್ತೆ ನೆನ್ನು ತೋಜ ಹೋಗಿ ವೀಡಿಯೋ ಬ್ಲೌಸ್ದ ಮತ್ತು ಸಾರಿದ ಪೂರ ಫೋಟೋ ತೋಜ ಹೋಗಿತ್ತೆ ಲೀಕ್ ಮಲ್ಪುಜಿ ಅಡ ಅಂತ ಮದಿಮೆ ಆದ ನೆಕ್ಸ್ಟ್ ಡೇ ಮಲ್ಪುಣೆ ನಾನು ಅಂತ ನೆಕ್ಸ್ಟ್ ಡೇ ಎಲ್ಲ ಆಪುಣ ಹೆಂಗೆ ಗೊತ್ತುಜಿ ಪಂಡ ಬಿಸಿ ಇಪ್ಪು ಮದಿಮೆ ಅದು ಒತ್ತಾರೆ ಕ್ಲೀನಿಂಗ್ ಪೂರ ಪುಂಡತಿ ಅಂತ ಆಪುಂಡ ಇದ್ದದ ಗೊತ್ತುಜವಲ್ಲ ಅಂಡ ತೂಕ ಎಂಚ ಆಪುಣದು ಎಂಚ ಆಪುಣ ಅಂಚ ನಾನು ಮಲ್ಪುವೆ ಆಯ್ನ ಆತು ಕೋಡೆ ಬೊಕ್ಕ ನೈಟ್ ಹಿಡ್ದುಕ ವೀಡಿಯೋ ಎಲ್ಲ ಮಲ್ಪೆರ ಆಯ್ಜಿ ಗೈಸ್ ಅಂಚ ಬೊಕ್ಕ ಕೋಡೆ ಒನಸ್ ಮಲ್ತದು ಮತ್ತು ಜೆತ್ತ ಎಂಕ್ಲ ಬೊಕ್ಕ ಅತ್ತಿ ಅಕ್ಕನಕ್ಲು ಇನಿ ಬೊಲ್ಪುಗು ಪೋಯಿರು ಅಂಚಿತ್ತೆ ಚಾ ಪರ್ದು ಕುಳ್ಳುದೆ ಮಾಮೆ ತಿರ್ತು ಪೋತಿರು ದೊಡ್ಡಪ್ಪ ನಡೆ ಎಲ್ಲ ಪಾತೆರು ದರ್ಪೆ ಮಂಡದ ಅಮ್ಮಲ ತೋಟಕ್ಕೆ ಪೋಯಿರು ಗಾಯ್ಸ್ ಓಕೆ ಇನಿತ ವೀಡಿಯೋ ಈತೆ ನಿಗ್ಲಿಗೆ ಇಷ್ಟ ಅನ್ನೋದೇನು ಇಷ್ಟ ಅನ್ನೋ ಒಂದು ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಗಾಯ್ಸ್ ಇಂಚನೆ ಸಪೋರ್ಟ್ ಕೊಡಲಿ
ಫಸ್ಟ್ ಟೈಮ್ ತೋಪುನಕ್ಲಾಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ಗೈಸ್.